ಡೀಸೆಲ್ ಜನರೇಟರ್ ಮಾಡ್ತೀವಿ. ಅಲ್ಲಿ 10 ರೂಪಾಯಿ ಬರ್ತದೆ, ತೋಲ್ ಹೋಗೋಕೆ ಮತ್ತೆ ಅವ್ರೆ. ಆಟಾಡು ಆಟಾಡು ಖಾಲಿ ಗಿಟ್ಟು ಉಂಟು. ಬನ್ನಿ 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 ಬನ್ನಿ. ಊರ ಅಲ್ಪ ಬಿಸಿಲು ಆಗುತ್ತೆ, ಇವ್ರು ಅಲ್ಪ ಮತ ಮಾಡ್ಕೊಂಡು ಇವ್ರು ಮಾರ್ತಾರೆ. ಮಾರುವೆ. ಅವೇ ಬೆಲೆ. ನಮಸ್ಕಾರ, welcome back to Dichi vlog. ಎಂಚಲರ ಪುರಕುಲ. ಇನಿ ಶುಕ್ರವಾರನ, ಗುರುವಾರನ, ಬುಧವಾರ? ಬುಧವಾರ. ಇನಿ ಬುಧವಾರ. ಬುಧವಾರ ರಾತ್ರಿ ಒರ್ಂಬರ ಆಂಡ್ ಒರ್ಂಬರಿಗೆ ಒಡೆ ಬೋಪುನಿ ಜವನಿರು ಗುಡ್ಡಳಿತ್ತಿನ ಜವನಿರು ಒರ್ಂಬರ ಇಲ್ಲಡು ಪೂಜೆರು ಅಂಜಿನ ತಿರ್ಗೊಂದು ಉಪ್ಪೇರು. ಅಂಜನೆ ಮಂಗಳಾದೇವಿ ಒಂಜಿ ಜಾತ್ರೆ ಉಂಡು, ಜಾತ್ರೆ ಆವೊಂದುಂಡು. ಎಂಕ್ಲು ಟಿವಿ ಇಡ್ತೀಯ. ಲಾಸ್ಟ್. ಲಾಸ್ಟಾ? ಲಾಸ್ಟ್. ಇನ್ನು ಲಾಸ್ಟ್ಗೆ ಅಂತ ಟಿವಿ ಇಡ್ತೀಯ. ಟಿವಿ ಇಟ್ಟುದು ಗ್ರೂಪ್ ಮೆಸೇಜ್ ಮಾಡಿಯ ಪೋಯ ಮೇನ್ ಕೈ ಧರ್ತಿ. ಅಲ್ಲ ಗೌಡ, ಪ್ರಣಾಮ್. Welcome to welcome to Jiju vlogs. Archur. ನಮ್ಮ ಝೋನ್ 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 ಚೇಂಜ್. ನಮ್ಮ ಗ್ರಾಮಾಂತರದ್ದು ನಮ್ಮ ಅರ್ಬನ್ ಏರಿಯಾಗೆ. ಏರಿಯಾಗೆ ಪೋವೊಂದಿಲ್ಲ. ಅಮ್ಮ ಸರವಣ ಪಚ್ಚಿ ಇಕ್ಲೆಗ್ ಆಪುಣಂಚಿನ ಆಪುಣ ಬೋಡಂಚಿನ ಪೂರ ತಿಕ್ಕುಡು. ತಿಕ್ಕೊಂಡು. ಸಮಾಧಾನ ವಾಡು. ಪೂರ ಅಲ್ಪ ಸಬೆಟ್ಟು ಒಬ್ಬರು ಕಟ್ ಮಲ್ಪ. ಅವು ಮಾಡು ಜೋಡು. ಸರಿ. ಪ್ರಣಾಮ್ ದಾದ ಬಲ್ಲೆ. ಭತ್ತ ಪಂಪೆಲ್ ಭತ್ತ ಪಂಪೆಲ್ ಬಲ್ಲೆ ಪಂಪೆಲ್ ಬಲ್ಲೆ ಒಂದು ನಂಬರ್ ನಲ್ಲಿ ನನ್ನ ಕಟ್ಟದ ಪಂಪೆಲ್. ಪಂಪೆಲ್ಲ ಬಲ್ಲೆ ಪಂಪೆಲ್ಲ ಬಲ್ಲೆ ಆ ಆ ಆ ಆ, ಪಂಪೆಲ್ಲ ಬಲ್ಲೆ ಪಂಪೆಲ್ಲ ಬಲ್ಲೆ. ಅಲ್ಲ, ವೈನ್ಸ್ ಅಂಡ್ ಸ್ಪಿರಿಟ್ ಪ್ರಯಾಣ ಬಲ ಬಲೆ ಬಲೆ. ಮೆಟ್ಟೆ ಮನಸ್ಸು ಇಲ್ಲಡು ಬುಡಿಯರು ಪೂರಕ್ಲೆಲ್ಲ ಒಲೆ ಎದ್ದು ಓದು ಬಲೆ. ಒಲೆ ಎದ್ದು ಅವಳ ಬೋಡ ನಿಕ್ ಬೋಡ ಟೈರ್ the big wheel ಬೋಡ ಅಪ್ಪ ಗಂಡು ಬಿಗ್ ವೀಲ್ ಬೋಡ. ಓ ಟೈರ್ದ ಓ. ಮೆಗ್ ವೀಲ್ ಮೆಗ್ ಏ, ಪಾದರ ಒಂತೆ ಕೊದ್ಯ. ಕೊದ್ದೆ. ಜಮನಿಂತ ಕೊದ್ಯ ಅಣ್ಣ, ಜಮನೆ ಬಾರಿ ಎಡ್ಡೆ. ಮೆಟ್ಟೆ ಮನಸ್ಸು. ಮಟ್ಟೆ ಮನಸ್ಸು. ತೋಡು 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 ಬಿಡು. ಕ್ಯಾಟ್ರಿಂಗ್ ಆಯ್ನೆಗೆ. ಅವ್ರು ಪಂಡ್ರೆ ಇತ್ತು ಮಾರ್ರೆ. ಈ ಏರಿಯಾ ಅವೆಲ್ಲ ಗೊತ್ತಿದ್ಯಾ? ಲೋಡ್ ಬತ್ತು. ಅವರು ಚೋರ್ಸಿ. ಒಲಾಂಡ. Cut cut. Next ಒಲಾಂಡ ಆಸೆಗೊಂಡು ಮದ್ವೆ ಫಂಕ್ಷನ್ ಕ್ಯಾಟ್ರಿಂಗ್ ಇತರ ಪಲ್ಲೆ. ಪ್ರವೀಣ್ ಕ್ಯಾಟರರ್ಸ್. ಎಲ್ಲ ತರದ ಅಡಿಗೆಗಳು ಇಲ್ಲಿ ಲಭ್ಯ ನಿಮಗೆ. ನಾನ್ ವೆಜ್ ಬಹುಲ ಬಹುತ್ ಪ್ರಾಮುಖ್ಯ. ಜಾತ್ರೆ ಅವಳು ಅಂಗಡಿ ಪಾಡುತ್ತೆ ಈ ಸತಿ ಮಂಗಳದೇಡಿ ಪಾಡ್ತಿ ನಾನೇ. ಆ ಜಿ ಒಂಜಿ ನಮ್ಮ ಅರವಿಂದ ದೇವರಿ ದೀಪಕ್ ಇಲ್ಲಿ. ಕೆಟ್ಟಿ. ಮುಂಚಿ ದೀಪಕ್ಕೆ. ಎಂತೊಬ್ಬ. ಬಂಡ ಉಂಟು ಬಂಡ ಬೋಡ. ಆಡು ಪಾಂಡೇಶ್ವರ ಗೆತ್ತಿಯ. ಕಂಕನಾಡಿ ಸೇರ್ಪಾಣು ಎಡ್ಡೆ ಓ ಬಲೆ ಜನ. ಒಂದು ಲೇರ್. ಅಂಚ ಕಾಲಕ್ಕೆ ನಾವು ತೂವಂದೆ ಕೂಲ್ ಬೇಡ. ರಪ್ಪ ತಿರ್ಗ ತಿರ್ಗ ತಿರ್ಗ. ಅವಲ್ ಬತ್ತನು ಎಂತ ಕಾರ್ದ ನಂಬರ್ ಪ್ಲೇಟ್. ಚೊಕೊಬಾರ್ ತೆಗೆದುಕೊಟ್ಟ ಪ್ರವೀಣ ಯಾನೆ ಗೌಡನಿಗೆ. ಆರ್ಥಿಕ ಅಭಿನಂದನೆ. ನಿಕ್ಲೆಗ್ ಆಪುಜಿ ಮಂಡ ಆಪುಜಿ. ವೆಹಿಕಲ್ ಐತೆ ಎಂಕ್ಲು. ಹೆಂಗೆ energetic. Mangaluru ಎತ್ತದು ಆಪಣ ಒಂದೇ ಇಲ್ಲಿ ಇಲ್ಲಿ ವಿಡಿಯೋ ಮನ್ಪುಗ. ಡೀಸೆಲ್ ಗೆ ಜನರೇಟರ್ ಮಾಡ್ಲಿ. ಡೀಸೆಲ್ the generator ಮಾಡ್ಲೆ ಬಂದ್ ನಿಕ್ಲೆ ಅರ್ಥ ಜನ. ಈ ಡೀಸೆಲ್ ಜನರೇಟರ್ ಮಾಡ್ರೆ ಬನ್ನಿ ನೀ. ಡೀಸೆಲ್ the the the. Dada. Handle ಐತೆ ನಮ್ಮ ಹುಡುಗಿಯರು ಜೋಶಿಡಿಲ್ಲಿ. ಜೋಶಿರ್ಲೆ. ಮಾಮೂಡಲ್ಲೇ. ಯಾನ್ ಮಾತ್ರ ಆಯನ ಟೀವರ್ ಪುಚ್ಚಿ ಏರ್ ಕೊಡೋಣ ಅಲ್ಲ. ಅಣ್ಣ ಒಂದು ಶಾಪಿಂಗ್ ಮಾಲ್ ಮೋನೇನಾ? ಹಾ, ಸ್ವೀಟ್ ಅಂಗಡಿ ಸ್ವೀಟ್ ತಿಂದು ಬತ್ತಿ. ದಾದಿಂದ ಲಾಡ್ ಲಾಡ್. ಏರ್ನ ಲಾಡ್ ಗೋಧಿ ಲಾಡ್. ನಲ್ಲ ಬೋಡ. ದಾಲ ಬುಚ್ಚಿ ಬೇಡ, ದಾಲ ಬೋಡ ನಿಕ್ಕ. ನಾನು ಟೈಮ್ ಉಂಟು. ಮೇ ಎಂತ ಕಮಲ್? ಜಿಮ್ಕಿ ಕಮಲ್. ಆಗ ಜಿಮ್ಕಿ ಕಮಲ ಬೋಡ. ಜಿಮ್ಕಿ ಐತೆ ತೊಂಡ್ವಿ ಆನೆ ಕೆಲ ಫ್ರೆಂಡ್ಸ್ ಆಗಲಿ. ಬಲ ಬಲ ಬೇಡ. ಜಿಮ್ಕಿ ಬಾ ಬಾ ಬಾ. ತೆಕ್ಕೊಳ್ಳ, ಜಿಮ್ಕಿ ತೆಕ್ಕೊಳ್ಳ. ಕಮ್ಮಿ ಕಮ್ಮಿ ಇದೆ, ಕಮ್ಮಿ ಇದೆ. ಒಬ್ಬರು ಖಾಲಿ ಉಂಟು. ಬಲ ಬಲ ಬಲ. ನಿಂಗೆ ತಗೊಳ್ಬೇಕು, ತಗೊಳ್ಬೇಕು. ಜಿಮ್ಕಿ ಬೇಡ ಬಲ. ತಗೊಳ್ಬೇಕು. ಆಗ ಜಿಮ್ಕಿ ಬೋರ್ಡಿಗೆ ಏನು ಬನ್ನಿ ನೀನು. ಏ ಬಾರೇ ಹೋಗು ಸುಮ್ಮನೆ. ನಿಮ್ಗೆಲ್ಲ ಹೌದು ಅಲ್ಪ ಜಿಮ್ ಜಿಮ್ ಎಲ್ಲಿ. ಒಂದು ಬ್ರೆಡ್ ಆಮ್ಲೆಟ್ ಮನ್ಪೇರೆ, ಬ್ರೆಡ್ ಪಕೋಡ ಮನ್ಪೇರೆ. ಓಲು? ಅವು ನಮ್ಮ ಇಲ್ಲಾಡ್ ಮನ್ಪೇರೆ. ಸ್ಟೀಲ್, ಪ್ಯೂರ್ ಸ್ಟೀಲ್. ಬೊಕ ಈಗಿಂಜೆ ಬೋರ್ಡ್ ಭಾರಿ ನಾನ್ ಸ್ಟಿಕ್ ಮನ್ಪುನೆ. ಆಗ ನಾನ್ ಸ್ಟಿಕ್ ಬೋರ್ಡಿಗೆ ಬ್ರೆಡ್ ಆಮ್ಲೆಟ್ ಮನ್ಪೇರೆ. ಒಂದೊಂದೇ ನಿನ್ನ ಬೈ ಕೆಮಿಸ್ಟ್ರಿಗೆ ಒಂಚೂರು. ಇದು ಎಂತ ತಗೊಳ್ಳಿದ್ರೆ ಹಿಡ್ಕೊಳ್ಳಿ ಆಯ್ತಾ? ಜೋಕ್ಲಿಂಗ್ ಆಗ್ಯಾ, ನಾನು ಜೋಕ್ಲಿಂಗ್. ತೆಕ್ಕೊಳ್ಳ. ತಗೊಳ್ತೀಯಾ? ತಗೊಳ್ಳುದಿಲ್ಲ, ಸುಮ್ಮನೆ ನೋಡುದು, ಟೆಸ್ಟ್. ಈಗ ಮೋನೇನೆ ಬಲ ಮಗ್ಗ ಹೊಲ್ತಾ ಹೊಲ್ತಾ ಮಾಲೆ. ಪೂರ ಅಲ್ಪ ದಿತ್ತುಲು ಆಗದೆ ಅಲ್ಪ ಪದ ಮಾರ್ಕೊಂಡು ಮೂ ಮಾರು. ಮಾರುನೆ. ಅವೇ ಬೆಲೆ ಆಗಿ. ನಂಗಡಿಯಾ? ಅಂಗಡಿ ಆಯ್ತಾನೆ ಸಾಫ್ ಸ್ವಲ್ಪ ತಾನೆ ದುಬೈದ. ಕಮ್ಮಿ ದಿಕ್ಕುಜ ಮೂಲು. ಕಮ್ಮಿ ಇದೆ, ಪೂರ ಕಮ್ಮಿ ಇದೆ. ಪೂರ ದುಬೈದ ಮಾಲ್ ಮೂಲೆ ದಿಕ್ಕೊಂಡು. ಬಲೆ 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 ದುಬೈದ ಬೋಡ ಕಂಡೀಷನ್ ಬೋಡ. ಅಂದೆ ಕ್ಲಿನಿಕ್ ಅವು ಮಾಜಿದು ಹೋತುಂಡು ಕ್ಲಿನಿಕ್. ಮಾಜಿದು, ಅవి ನಮ್ಮ ಶಿಖರ್ ಅಡ್ಗನ ಅಷ್ಟೇ. ನಮ್ಮ ತನಕ ಹೊಸದು. ಬೈ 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 ಬಲೆ ಬಲೆ ಬಲೆ. ವಾಚ್ ಬೇಡ, ವಾಚ್ ಬೇಡ, ದುಬೈದ ವಾಚ್ ಉಂಟು. ಅಯ್ಯೋ ಅಯ್ಯೋ. ಆ ಎಂಚ ತೋಜುಂಡು ಮಾತ ಕಮೆಂಟ್ ಇಟ್ಟು ಬಂದ್ಲೆ. ಚಂದ ಕಾಣ್ತದಾ? ಹಾಕು. ಹಾ, ಅದು ಎಲ್ಲ ಹಾಕ್ಬೇಕು. ತೆಗೋ ತೆಗೋ ತೆಗೋ, ನಾಲ್ಕು ತೆಗೋ. ಎಷ್ಟು ಕೇಳಿ ಏದಣ್ಣ ಈಗ? ವೈಟ್ 50ಯಾ? 150ಯಾ? ಮೈ ಗಾಡ್. ಕೊಡು, ನಾನು ಹಾಕಿ ನೋಡು. ಇಲ್ಲ, ವೈಟ್ ಚಂದ ಕಾಣ್ತದೆ. ಬರ್ತದೆ ದುಬೈಡ್ದು ಸಾಧಾರಣ ಮಾತೊಂದಲ್ಲ. ಹಾಂ, ಜಾತ್ರೆದೆ ಮಾರೆ ಕುರುಡಿ. ಜಾತ್ರೆನೇ ತೋಜು, ಜಾತ್ರೆ ಸ್ವಲ್ಪ. ಕುರುಡೆ. ಜಾತ್ರೆ ತೋಜು. ಕುರುಡು ಕುರುಡೆ ಎಲ್ಲ ಕತ್ತೊಂದ್ಲೆ ಚಿಲ್ಲರೆ ಆಡ್ಲೆ ಬಕ್ಕ ಕಮೆಂಟ್ ಚಿಲ್ಲರೆ ಆಡ್ಲೆ. ಎಂಕ್ಲು ಗೂಗಲ್ ಪೇದ ಇಂದು ಸ್ಕ್ಯಾನ್ ಬೊಕ್ಕ ಕ್ಯೂ ಆರ್ ಕೋಡ್ ಬರ್ ಕಡ ಬಿಡುವ. ಹಾ, ಈಗ ಕಾಸು ಮಾಡ್ಲಿ. ಇನ್ನು 100 ರೂಪಾಯಿ ಗೊತ್ತಾ ಬರ್ಲಿ. ಇವಾಗ? 100 ರೂಪಾಯಿ ಯಾವ ಮಾರ ಐಕ್ 100 ಯಾರು ಕಮ್ಮಿಡ್ ಬರ್ಪೇರು. ನೀ ಪಂಡಿನಾಗ ತಂಡೆ ನೀನು ಹೇಳಬೇಕು ಚಂದ ಕಾಣಲಿಲ್ಲ ಯಾರು ಹೇಳ್ಬೇಕಂತ ತೋಜಿನ ಬೇಡಣ್ಣ. ಬಾಳ್ಲಿ ಬರ ಬರ ಬಾಳ್ಲಿ ಬೇಡಣ್ಣ ಬರ ಬಾಳ್ಲಿ ಬಾಳ್ಲಿ. ಈ ಮಾಡಿಯಾ 110ಗೆ 110. ಆಯ್ತಿಲ್ಲ, ಆಯ್ತಿಲ್ಲ ಈಗ. 110. ಡಿಫ್ರೆಂಟ್ ತಗೊಳ್ಳ, ಡಿಫ್ರೆಂಟ್ ತಗೊಳ್ಳ, ಡಿಫ್ರೆಂಟ್ ತಗೊಳ್ಳ, ಅದೆಲ್ಲ ಬರ್ತದೆ. ಜನರಲ್ ಉಂಟು. ಆಯ್ ಬತ್ತಿನ. ಬೇಕಾ? ರಂಗ್ ರಂಗದ 100 ರೂಪಾಯಿ ಅವು. पैसा वाला है उसका बाप. दो लोगों को ಎಂಗಿಲ್ ದಯ ಬೈದಿನ, ದೋ ಲೋಗ ಬಗ್ಗೆ ಎಂಗಿಲ್ ದಯ ಬೈದಿನ ಮುಲ್ಪ ಅಣ್ಣ, ದೋ ಲೋಗ ಎಂಗಿಲ್ ದಯ ಬೈದಿನ ಮುಖ ಖಾಲಿ 10 ರೂಪಾಯಿ ಕೊಡ್ದು ದೋ ಲೋಗಕ್ಕೆ ಮತ್ತೆ ಬರ್ರೆ ನಾಲ್ಕು ಜನಿಗೆ. ये वो दे दिया उसको, दे दिया. हाँ, जाके उसके पास से हिंदी. देखो उसको, देखो, हाँ, अच्छे से देखो. अच्छे से देखो. ये कंडता है. ನಿನ್ನ ಬ್ಲಾಗ್ ಪಟಾಕಿ ದೀಪ. ಬೇಗ ಹೋಗು ಪುಯ್ ಬಲ. ಕೊಡ್ತಾ ಗ್ಲಾಸ್ ಆ ಚಿಲ್ಲರೆ ಕೊಡ್ತಾ ಗ್ಲಾಸ್ ಬಗೆ ಇಂಚಿನ ಜಾತ್ರದ ಬೇರ ಆಂಡು. ಬೇರೆ ಅಂಡ್. ಗ್ಲಾಸ್. 100 ರೂಪಾಯಿ ರಡ್ಡು. ಆ ಮಣ್ಣು. ಬುಕ್ಕ. ಒಂಜಿ 100 ರೂಪಾಯಿ. ಆ ಒಟ್ಟು ಎದ್ದು ತೊಂದರೆ. ಹಾ. ಬರ್ತದೆ ಸ್ಟೈಲಿಗೆ. ಬರ್ಚಿ ಬಲ ಬಲ ರೋಡ್ ದಾಟಿಗೆ ಬೂರ್ದು ನನ್ನ. ಚೊಕೊಬಾರ್ ತೆಗೆದುಕೊಟ್ಟ ಪ್ರವೀಣ ಯಾನೆ ಗೌಡನಿಗೆ ಆರ್ಥಿಕ ಅಭಿನಂದನೆಗಳು. ಬಾರಿ ಬಂಗಡು. ಬಾರಿ ಬಂಗಡೆ 100 ರೂಪಾಯಿ ಬೀಂಕಾಯಿ. 100 ರೂಪಾಯಿದ ಗ್ಲಾಸ್ ಎತ್ತೊಂಡಿ ಐತ ಕಾಸು ಒಂದಿತ್ತಿ. ಧನ್ಯವಾದ. ತಿನ್ಲೆ ಕೂಲಾಲೆ. ಒಕ್ಕ. ಬೊಕ್ಕ ಫುಲ್ಲು. ಚೆಕ್ ಪುಷ್ಪಾವತಿಗೆ ಅಯ್ಯವ ಎಂಜಾಯ್ ಜವಾನಿ. ನಮ್ಮ ನೀರ್ದ. ಅವ ನಮ್ಮೂರ್ದತ್ತು. ಕತ್ತಲೆ ಅವನು. ಅದೇ. ನಾನು ತಕೊಂಡೆ ಬಂದೆ ಬೊಕ್ಕ ನಮ್ಮ ನಾನೆಲ್ಲ ಐಸ್ ಕ್ರೀಮ್ ತಿಂತಿದ್ದೆ, ಐಸ್ ಕ್ರೀಮ್. 20 ರೂಪಾಯಿ ಐಸ್ ಕ್ರೀಮ್. ಅಂದ್ ಹೀರೋ ಹೊರ ಹೊರ ಮಾತ್ರ ಜೀರೋ. ಏಪಲ್ಲ ಜೀರೋನೇ ಜೀರೋ. ಆಪುಜೆ ಕಮ್ಮಿ ಕಮ್ಮಿ ಆಪುಜೆ. ಕಮ್ಮಿ ಕಮ್ಮಿ. ಇಷ್ಟ ಆಗಲ್ಲ. ಯಾರ್ದು ಡೈಲಾಗ್? ಬಣ್ಣ ಕಣ್ಣ ಫಿಲ್ಮಿದ ಹೇಗೆ ಹೇಗೆ ಹೇಳಿ, ಹೇಗೆ ಹೇಳಿ? ఆయన 10 ರೂಪಾಯಿ ಕೂಡ ಜಾತ್ರೆ. ನಾನೇ ಬೈ 10 ರೂಪಾಯಿ ನಾವು. 100 ರೂಪಾಯಿ ಕೊಡ್ತಾರ. ಐದು 100 ರೂಪಾಯಿ ಕೊಡು. ಐಟಮ್ ಪುಲಿ ಬಾರಿ ಶೋಕದ ದಾದವು. ಆಲ್ಫಮ್ ಕುಬುಸ ಅದೇ ಎಡ್ಡಂಡಿಗೆ ಚಾರ್ಕೋಲ್, ಚಾರ್ಕೋಲ್ ಆಯ್ತಾ? ಚಾರ್ಕೋಲ್ ಅಂತ. ಚಾರ್ಕೋಲ್, ಚಾರ್ಕೋಲ್. ಆವು ಎಂಗು ತಿನ್ಪ ನನ್ನ ಇಲ್ಲ ಬಜ್ಜಪ್ಪ. Until then, bye bye, see you, take care, good morning. ಪದಾರ್ಥ ಕರೀನಿ. ಅಚ್ಚಾ ಇಂದು ಆಫೀಸ್.